Sottaga anche tavola di ca che ne parga ಅದಕ್ಕೆ ಸಾಸಿವೆ ಬಡ್ಗ ಬೆಳ್ಳುಳ್ಳಿ ಬಡ್ಗ ಬಡ್ಗ ಉಪ್ಪಡಚ್ಚಿ ಪೆಲಕಾಯಿನ ಮೂರ್ದು ಪುರವಾಡ ಇದ್ದಾನೆ ಕಾಯಿ ಪೆಲಕಾಯಿ ಒಂಜಿ ಗಸಿ ಮಲ್ಪದ ಉಪ್ಪಡಚ್ಚಿಲ್ಲ ಉಪ್ಪು ಆಡ್ಗ ಕೊಂಚ ಚಮಚ ಮಂಜುಳ ತಿರುವಾಡ್ಗ ఉప్పడచిల్ల నూరికే సొప్పుల పారడ్డాము పాడితే తిరిగా అర్ధ గ్లాస్ నీళ్ళు అయిపోడు బాగుంటుంది బెయ్యి అడిదివాడు ముచ్చాల ముచ్చిగా కొంచెం టేస్ట్కి బెల్ల పడగా టేస్ట్ ఆగు నాకు కొంచెం ಒಂಜಿಗಟ್ಟಿ ದಾರಾಯಿ కొంచెం ಜರಗಡಿ కొంచెం ಇರುವ ಮುಂಚಿ ಬುಕ್ಕ ಸಾಮಾನು ಮಾತ್ರ ಒಂದೊಂದು ಐದು ಒಡೆನ ಕೊತ್ತಂಬರಿ ಸಾಸಿವೆ ಜೀರಿಗೆ ಮೆಂತೆ ಪೂರ ಪಾಡ್ದು ನೆಕ್ಕಳು ಪಾಡು ಕಡಿಸಿ ಕಡೆ ರೆಡಿ ಉಂಟು ಪಾಡ್ಗೆ ಮಿಕ್ಸಿದ ಮಸಾಲೆ ಒಂದು ನೀರು ಪಾತ್ರೆ ಪಾಡು ಜಾಸ್ತಿ ನೀರಲ್ಲಿ ರೆಡ್ ಆಪ್ಷನ್ ಗಸಿ ಅವಡು ಉಪ್ಪು ಪಾಡ್ರಿ ಉಪ್ಪು ಐಟೆ ಉಪ್ಪು ಹಚ್ಚಿಲ್ದೆ ಒಂದು 10 ನಿಮಿಷ 5 ನಿಮಿಷ ಕೊತ್ತಿನೇ ಅವಡು ಸೊಪ್ಪು ಮುಚ್ಚಲ್ ತೆಪ್ಪಗ ಸಿರಿಕಾಗ ಮುಚ್ಚಲ್ ತೆಪ್ಪದು ಉಪ್ಪಡಚ್ಚಿಲ್ಲ ನೂರಿಗೆ ಸೊಪ್ಪುಲ ಎಂಚಾಪುಂಡು ಗಸಿ ಸೂಪರ್ ಆತು ಇಕ್ಲ ಸರಿ ಮಲ್ತೂಲೆ ಟೇಸ್ಟ್ ಆಪುಂಡು ರೆಡಿ ಅಂಡ್ ಉಪ್ಪಡಚ್ಚಿಲ್ಲ ನೂರಿಗೆ ಸೊಪ್ಪುಲ ಈ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ